ಸುಳ್ಳು ಮೇಲು ಮಾತಿರಿಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾರಂಜಿ ಪಪ್ಪಾಯ ಜ್ಯೂಸ್ ಮಲ್ಪೈತೆ ಯಾರಂಜಿ ಈತು ಮಲ್ಲ ಬರ್ಚಿನ ಮಕ್ಕೊಂತೆಯವು ಯಾನ್ಲ ನಮಗೆಲ್ಲ ರಡ್ಡೆ ಜನ ಇಪ್ಪನ ತಂಚ ಕಟ್ಟು ಮಲ್ಪುವ ಫಸ್ಟ್ ಈತು ಮಲ್ಲ ಪೀಸಿ ಯಾವು ನೀರು ತಕೊಂಡು ಬಂದು ಅಂತ ಎಂದೆ ತೊಂದ ಪಪ್ಪಾಯದ ಒಂದು ತಿನ್ನರ ಮಲ್ಲಿಗೆ ಒಂದು ದೆತ್ತ ನೋಡಿ ತಗೊಂಡು ಇದೆಯಾ ಪಪ್ಪಾಯ ಬೇರ್ದು ತೊಂಡೆ ಪಪ್ಪಾಯ ಸೀಪೆ ಉಂಡ ಇಕ್ಕು ಬರೋದು 2 ಚಮಚ ಸಕ್ಕರೆ ಮಾಡ್ದ ಫಸ್ಟ್ ಸಕ್ಕರೆ ಹೊಡೋದು ಬೇಕಿದ್ದೆ ಮತ್ತು ಬೇರ್ಬಾರ್ದು ಫ್ರೈ ಮಾಡ್ಬೋದು. ಪಪ್ಪಾಯ ಜ್ಯೂಸು ರೆಡಿಯಾದು ಏನ ಮಗಕ್ಕೆ ಜ್ವರ ಇಟ್ಟುಂಡದು ಜಿತ್ತುದಿತ್ತೆ ಆಯನ ಆತಿಗೆ ನಾನೊಂಜಿ ಪನೊಂದುಲ್ಲೆ ಪಾಪ ಕಣ್ಣು ಬುಲವರ ಒಂದಿ ಜಾಂಡಲ ಒಂಜಿ ಪದ್ಯ ಪನೊಂದುಲ್ಲೆ ಪಾಪ ಗುಬ್ಬರ పొడిని పడుతుందా నేను పడుతుంది ఇది మామ డైలీ మామ పొడిని పడిపడే మామ పొడిని పడిపడే పొడిని పడుతుందా నేను కలవర పట్టేరే పొడిని పడుతుందా నేను కలవర పట్టేరే మామ పొడిని పడిపడే ఇది మామ పొడిని పడిపడే పొడిని పడుతుందా నీకు వేటి టాకురే పొడిని పడుతుందా నీకు ಬೆರಿಟಿ ಹಾಕ್ಬೇಡೆ ಇಲ್ಲದ ಮಲ್ಲಿಗೆ ಕಟ್ಟಿನ ನಾನು ಇಂಚೋನು ಇಂಚ ಬಾರದಿಟ್ಟು ಕಟ್ಟದು ದೀವೋಡು ಒಂಜೇಲಕ ಮುಗ್ಗೇನು ಕಟ್ಟದು ಅವು ಈಚಿಂದ ಅರಲ್ಲದು ಇಡೀ ತೋಜುನು ಇಡೀ ಅಗಾಲ ತೋಜುನು ಕಟ್ಟದು ಬಾರದಿಟ್ಟು ಕಟ್ಟದು ದಿಂದಂಡ ಒಂಜೇಲಕ ಉಂಟುಂಡು ಪೇಟೆದ ಮಲ್ಲಿಗೆದೆಲ್ಲ ಕನೆ ಬಾರದ ಬಲ್ಲು ಕಟ್ಟುಡೆ ಅವನೊಂದು ನೂರುಡು ಕಟ್ಟಿನ ಅತ್ಲೆ ಮರದಾನಿ ಬುಡ್ಪಾಯ ಇಂಚ ಕೋಡದ ವೀಡಿಯೋ ನೀನು ಕಂಟಿನ್ಯೂ ಮಾಡ್ತಂದಿಲ್ಲ ಸಾಪುದಿಲ್ಲ ಹೋಗೊಂದಿಲ್ಲ ಪಿರ ದೇತು ಮಲ್ಲ ಮಲ್ಲ ಮರಕ್ಕುಲ್ಲ ಕಾಡು ಒಂಥರ ಯಾನ್ ಬತ್ತೆ ಇಲ್ಲಡಿ ಗಂಟೆ 5:45 5:45 ಅಂತ ಚಾದೀಕ ಫಸ್ಟ್ ಚಾದೀದು ಪರ್ದು ಬೊಕ್ಕ ಬೇಲೆ ಸ್ಟಾರ್ಟ್ ಮಾಡ್ಬೋದು.
ಏಯ್ ಕೋಡಲ್ಲಿ ಇಟ್ಟು ಕೊಡ್ತಾರೆ ನಿಂಗೆ ಕಟೀಲು ಹಿಡ್ದಿಲ್ಲ ಬಣ್ಣ ಇಟ್ಟು ಕೊಡ್ತಾಗ್ತದೆ ಅಷ್ಟು ಚಾದಿಕ ಪೇರು ಇದು ಪೇರು ಪತ ಬತ್ತಿಜಾನು ಕೋಡೆದ ಉಂಡು ಬಂದು ಏನಾತನ ಬಂದು ಗೊತ್ತಿಜಿ ಓಡು పేరుండు దాలాతిచి బెచ్చమల్తదీతే ఇతి ఎంక్లేగి రడ్జనకి ఆండి చాగ్ బొక్క ఆయన పొప్ప ಒಂದು ಕನ್ನ ಪರ್ಪುನ ಅರೆಗೆ ಪೇರು ದಾಪುಜಿ ಚಾದಿವರ ರೆಡಿ ಮಲ್ಪುನ ಅಂಚಿ ಜೇಸಿಬಿ ಬತ್ತೊಂದು ಅದು ಇಂಚಿ ಪಿದೆ ಬರ್ತುನ ಕೂಡ ಜೇಸಿಬಿ ಬತ್ತನ ತುವರಪ್ಪು ನಮ್ಮನ ಜಾಲ್ದೈಟೇನೆ ಕೋಪುನ ಅಂಚ ಜಕ್ಕೊಲ್ ತುಂಡು ಮಲ್ಪೇರ ಬಂದು ತುವರಪ್ಪೋಯ್ ನಾನು ಮುಂತಲೆ ಅಮ್ಮ ಮುಂದು ಕಟ್ಟೊಂದುಲೆ ರೆಂಚಿನ ಪಂಡ ಬೈತ ತೆರಿಯ ಮಣ್ಣದ ಬಾಜನ ಪುರ ದಿವರ ದುಂಬು ಪುರ ಮಾತೇರ್ನಿಲ್ಲೊಂದು ಇಪ್ಪೇದುಂಡು ತೆರಿಯ ಕಟ್ಟುನ ಬಾಜನದ ಒಂದು ಅಡಿಕ್ ದಿವರ ಬಿಸಲೆ ಮಣ್ಣದ ಕರ ಪುರ ದಿವರ ಮಲ್ಪೆದಿರತ್ತೆ ತೇರ್ನ ಇಲ್ಲಲ್ಲ ಇಜ್ಜಿ ಬಾರಿ ಕಡಿಮೆ ಮಾತೇರ್ನಿಲ್ಲಲ್ಲ ಇಜ್ಜವು ಅಂಚಿ ಈತ್ನಾಕ್ಲಿಲ್ಲಲ್ಲ ಇಪ್ಪು ಅಮ್ಮ ಬೈ ಪತ ಬತ್ತದು ಈಗ ಮಲ್ತೊಂದುಲ್ಲೆ ಇರ್ತಲೆ ನಂಚ ಪೀಂಟ್ ಅದು ಕರೆಕ್ಟ್ ಟೈಟ್ ಮಲ್ತದು ಸುತ್ತದು ಮಲ್ಪನ ಅವು ಕಂಪ್ಲೀಟ್ ಮಲ್ಪರೆ ನಮ್ಮ ಗಟ್ಟ ಮೊಬೈಲ್ ಕೊಡ್ತೇವೆ ವೀಡಿಯೋ ಮಲ್ಪ ಅಂದು ಅರ್ಧ ಮಲ್ತು ಕೊಡ್ತೇವೆ ಅವು ಕಂಪ್ಲೀಟ್ ಆತು ನಾವು ಇಜ್ಜಿ ಎಲ್ಲ ತೂತು ಜಾವು ಇತ್ತೆ ಪೇಟೆಗೆ ಪೋಂಡ ತಿಕ್ಕೊಂಡು ಮತ್ತು ದೀಪನ ಬಾಜನ ದೀವರ ಕರ ಅಡಿಕೆ ದೀವರ ತಿಕ್ಕೊಂಡು ಸ್ಟೀಲ್ ದಬ್ರ ದುಂಬು ಪುರ ಒಂದೆತ್ತ ಹಿಂದೇನೆ ಪುರ ಮಲ್ತು ಅಂತನ ಕಟ್ಟೊಂದುಲ್ಲೇರು ಇಲ್ಲಡುಂಡು ಬೈ ತೂಡು ಎಂಕೋರ ಟ್ರೈ ಮಲ್ಪೋಡು ಹಾಕೊಂಡ ತೂಡು ಅವೇನು ಕಟ್ರ ಒಂದೇ ಕೊನತನ ಬೈ ಕೊನತದ ನಾವು ಒಂದು ತಮ್ಮ ಎಂಕೋರ ಟ್ರೈ ಮಲ್ಪೋಡು ಕಟ್ರ ಹಾಕೊಂಡ ತೂಡು ನೆರ್ಪೇರು ಒಂಜಿಲ ದುಂಬದ ಬೇಲೆ ಒಂಜಿಲ ಗೊತ್ತು ಚಿತ್ತದಾಕ್ಲೆಗ್ ಒಂಜಿಲ ಮಲ್ಪುನ ಎಲ್ಲ ತೂಪುಜೇರು ಕಲ್ಪುನ ಲೆಜ್ಜೇರು ಬಂದು ಇಲ್ಲಡಪ್ಪ ನಮ್ಮ ನುಪ್ಪು ಕಾಬಿಡ್ನ ತಿಬಿಲ ಕುಡುಪು ಅವೇನು ಪುರ ಅಪ್ಪನೆ ಮಲ್ಪೆದೇರು ಬೊಕ್ಕ ಮರ ಒಂದು ತಿಪ್ಪಿದ ಕೈಲ್ ಮಲ್ಪೆದೇರು ಅಪ್ಪ ಬೊಕ್ಕ ಅವೇನು ಪುರ ಅಂತ ಮಲ್ತು ಅಂತೀರು ಇತ್ತೆ ನಾನು ಇಜ್ಜ ಅಪ್ಪನ ಇಜ್ಜೆರತ ಮಲ್ಪರ ಸಾರಡಿ ಅಂಡೆನ್ನ ಕಪ್ಪಲು ಎಲ್ಲ ಚಾ ಮುಗಿ ಏನೋರೇನು ಅರ್ಧ ಮುಗ್ಗಿಂದು ಬಿಸ್ಕೆಟ್ ದಿಗೊಂದು ಮಿಲ್ಕ್ ರಸ್ಕ್ ಎಕ್ಸ್ಟ್ರಾ 16 ಗ್ರಾಮ್ ಫ್ರೀ JCB ಬತ್ತನ ಮಾಮಿನ ಇಲ್ಲಡೆ ಅವೇ JCB ಫೋನಾಗ ಯಾನ ಚಾದಿಯವರ ಫೋನಾಗ ಅವೇ JCB ಬತ್ತಿತ್ತನ ಕೋಡೆ ಬರ್ತದೆ ನಂದು ಇನ್ನಿಲ್ಲ ಬೆಲೆ ಅಂತ ಚರನ್ ಹಾಕಿ ಪುರ ಒಳ್ಳೆದು ಎನ್ನ ಮಗೆ ಚರನ್ ಪುರ ಒಳ್ಳೆ ಅಂತಲ್ಲ JCB ಐಗ್ಲೆ ಕಲ್ ತಕ್ಕ ಮೇ ಐಗ್ಲೆ ಕಲ್ ತಕ್ಕಗೆ ಐಗ್ಲೆ ಬಂದು ಕಲ್ ತಕ್ಕ पूरा गिरता था एक लेर ಮಂಗೇರ್ಲೆಗ್ ತಿನ್ನಾರಂಡಲ್ಲ ಇನ್ನು ಐತಾರ ಯಾನವರ ಶಾಪಕ್ಕೆ ಹೋದ್ ಬರ್ಪನ್ಕಿದ ಅದ್ನ್ಯ ಇಮೇರಿದ್ದೆ ಕಾಸು ಕೊಡ್ತೇವೆ ಅಂತಿರ್ತು ಏನ ಕಂಡನಿ ದುಡ್ಡು ಕೊಡ್ಕೊಂತುಲಿಂದ ₹100 ಹಾಂ
నేను పత్తను ಕೂಡ 100 ರೂಪಾಯಿ ದಿಕ್ಕಂಡು ಥ್ಯಾಂಕ್ ಯು ನಾನು ಶಾಪಿಗೆ ಹೋದಿತ್ತೆ ಒಂತೆ ಪೊಟ್ಟು ಬೇಲ ಅಂತ ಪಿರಪಿ ದಾರಿ ಇಲ್ಲಡೆ ಗಂಟೆ 4 ರ್ಯಾಂಡು ಫ್ಯಾನ್ ಕೂರ್ತೀನಿ ಫ್ಯಾನ್ ಹಾರ್ದನ ನೆಲ ಒರೆಸ್ಯ ಬರ್ತದೆ ನೆಲ ಒರೆಸ್ಯ ಅಂಚ ಪಕ್ಕ ನುಂಗಾರ್ದು ತೆಡಿಲು ಬರೋದು ಒಂಜಿ ಕಡೆ ಇಟ್ಟು ಆಯ್ತು ನಾನು ಅಡ್ಡೆ ದೋಸೆ ಮಲ್ಪರ ಹಾರಿ ಕಡೆ ಬಿದ್ದೆ ದೋಸೆ ಮಲ್ಪೋಡು 4 ಗಂಟೆ ತಿತ್ತಿ ಒರೆಸಲ್ಲ ಮಗ್ಗೆ ಎಲ್ಲ ಮಗ್ಗೆ ತಿನ್ನಿ ಆಯ್ತು ತಿತ್ತಿ ಒರೆಸಿ ಇತ್ತೇನು ಚಾದಿ ಓಡು ಸೋಕು ಮಲ್ತು ಚಾದಿ ಇದು ಪರ್ದು ಬೊಕ್ಕ ಬೇಲೆ ಅಂದು ನೀನಾ ಬೊಕ್ಕ ದೋಸೆ ಅನ್ಪೋಡು ಅದು ಕಜ್ಪು ಕಡೆದಿಯೇ ತಿರಿಲು ಬತ್ತನ ಬೊಕ್ಕ ಕಡೆ ಅರೆಜಿ ಬೊಕ್ಕ ಅದು ಕಲ್ಲರು ಕಡೆ ಓಡಾಪುಂಡ ಇಕ್ಕು ಕಡೆ ಇದ್ದೀಯ ಬೇಗನೆ ಕಜುಪಿನಿ ಕೋರಿ ಒಂದು ಸಂಡೆ ತಂಚ ಕೋರಿ ಬೊಕ್ಕ ನೀರು ದೋಸೆ ಮಲ್ಪೋಡುಂಡು ಒಳ್ಳೆ ಅವು ಮ್ಯಾಟ್ ಇದೆ ಪಾಡುದಾ ಅವೇನು ಪಾಡು ತಿರ್ತಿರ್ತೀನಿ ಏನು ಪಾಡು ಅಲ್ತಿನ ಇದೇ ಪಾಡು ನೆನಲಾಯಿ ಪಾಡ್ಗ ಐನು ಇದೆ ಪಾಡು ಧೂಳು ಬರ್ತನಲ್ಲ ನೋಡಿ ಫ್ಯಾನಿಯ ಸಿಕ್ಕಿಯಾಗ ಫ್ಯಾನ್ ಬಂದು ಅವ್ನು ಉಚ್ಚು కరెంటు పోండు మారి చెక్ కత్తల రోజుంది చె గంట ఇను పత్తాను యానక్కడ పండు దూడిపోయా కరెంట్ ఇస్తే పోపును ఎక్కడ పంట కరెంట్ ఇస్తే పోట్లేదు ఉంది అంచనే పోయినని కరెంటు పోండత్తా ಬರ್ಸ ಸ್ಟಾರ್ಟ್ ಆಗುತ್ತೆ ಕರೆಂಟ್ ಬೋಂಡ ಮಲ್ಲೆ ಜಿ ಒಂಜಿ ಗ್ಲಾಸ್ ಚಾ ಇದಿದೆ ತಿರಿಲು ಬರ್ಪುನ ಅಂಚಿರ್ತಿ ಹೆಚ್ಚಿದ ಅರಿ ಕಡೆದು ದಿತ್ತೆ ಊರು ರೆಡಿ ಮಲ್ತದಿತ್ತೆ ತಿರಿಲು ಸುರು ಅನ್ನನೈತೆ ಊರು ರೆಡಿ ಆಯ್ತು ಪೇರು ಬೆಚ್ಚ ಅಂತದ ಏತ್ ಜಾಗ್ರತೆ ಮಾಡ್ಕೊಂಡಲ್ಲ ಬಂದ ಹುಚ್ಚುಂಡಿ ಕೋರಿ ಕ್ಲೀನ್ ಮಾಡ್ತೀನಿ
ರೈಸ್ ಅನ್ಕೊಂಡು ಇಂಥ ಸ್ವಲ್ಪ ನೀರು ದೋಸೆ ತುಳುನಾಡದ ಸ್ಪೆಷಲ್ ನೀರು ದೋಸೆ. ತುಳುನಾಡದ ಸ್ಪೆಷಲ್ ಮಾತೇನಿಲ್ಲ ಮಲ್ಪನ ದೋಸೆ ನೀರು ದೋಸೆ. ರೇಷನ್ ಧರಿತ ಮಾಡ್ತನ್ನ ತಿಳಿವು ಹಾಕೊಂಡು ಎತ್ತಿಸ್ಕೊಂಡು ದೋಸೆದ ಆಂಡು ಮಲ್ತದೆ ನನಗೆ ಕಜಿಪ್ ಮಲ್ಪೊಡು ಮಸಾಲೆ ಫ್ರೈ ರೆಡಿ ಮಾಡ್ತದೆ ಈತೆ ಕಡೆಯಿಂದ ಬೇಲ ಆಡಿ ಒಂದೊಂದೆನ್ನ ಎಲ್ಲೇ ವೀಡಿಯೋ ನಿಗ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆನ್ನ ವೀಡಿಯೋನ ಏರ್ ಪೂರ ತೂಪಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ನಾನು ಪನ್ನೊಂದಿಲ್ಲ ಮಾತಿರೆಗ್ಲೆಡ್ಡವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.